ಹಾಯ್ ಸೊಲ್ಮೆಲ್ ಮಾತಾರೇಕ್ಲ ಎಂಚೋಲರ್ ಮಾತಿರ್ಲ ಇನಿ ಅಕ್ಟೋಬರ್ 1 ತಾರೀಕು ಈ ದಿನ ಪಂಡ ಇಂಗೆ ಮಸ್ತ್ ಖುಷಿ ದಾಯ ಪಂಡ ಎನ್ನ ಟೈಲರ್ ಶಾಪ್ ಓಪನ್ ಮಲ್ತದು ಇನಿಕ್ 1 ವರ್ಷ ಕಂಪ್ಲೀಟ್ ಆಂಡ್ ಎಂಕಿತ್ತು ನಂಚಿನ ಒಂಜಿ ಮಲ್ಲ ಆಸೆ ಪಂಡ ಅಂದುವೆ ದಾದಾಲ ಒಂಜಿ ಉದ್ಯೋಗ ಮಲ್ಪೋಡು ಏನ ಒಂಜಿ 10 ರೂಪಾಯಿಲ ದಿನಕ್ಕೂ ಸಂಪಾದನೆ ಮಲ್ಪೋಡು ಎನ್ನ ಖರ್ಚಿನ ಯಾನೇ ನಿಭಾಯಿಸಲೆ ಕಾವೋಡು ಪಂಡದು ಮಸ್ತ್ ಯೋಚನೆ ಮಲ್ತೊಂದಿತ್ತೆ ಅಪ್ಪಗ ಎಂಕ್ ಬೇತೆ ಪಿದೈ ಪೋದು ಉದ್ಯೋಗ ಮಲ್ಪನಂಚಿನ ಅವಕಾಶ ಇಜ್ಜನ ದಾಯ ಪಂಡನ ಜೋಕುಲ್ಲ ಎಲ್ಯವು ಅಂಚಾದು ಏನು ಟೈಲರ್ ಶಾಪ್ ಓಪನ್ ಅನ್ಪೋಲಿ ಎಂತೆಂಗೆ ಟೈಲರಿಂಗ್ ಗೊತ್ತುಂಡತ ಟೈಲರ್ ಶಾಪ್ ಓಪನ್ ಮಲ್ಪೊಲಿ ಅಪ್ಪಗ ಇನ್ನ ಆಸೆನ ಪೂರ ಈಡೇರಿಸನೊಲಿ ಪಂಡದು ಯಾನ್ ನೆನತು ಐತೆ ಆ ಹೊರ್ತುಗು ಎಂಕ್ ಈ ಒಂಜಿ ಶಾಪ್ ತಿಕ್ಕಂಡು ಪಂಡ ಈ ಒಂಜಿ ಶಾಪದ ಓನರ್ ನೆನ್ನೆಂಕ್ಲೆ ಬಾಡಿಗೆ ಕೊರ್ಪೆ ಪಂಡೇರು ಅಂಚಾದ ಕರಿ ವರ್ಷ ಅಕ್ಟೋಬರ್ 1 ತಾರೀಕು ದಾನಿ ಎನ್ನ ಟೈಲರ್ ಶಾಪ್ಲ ಅಂಚನೆ ಈ ಒಂಜಿ ಅಂಗಡಿದ ಓನರ್ ಇರುಳ್ಳೇರು ಅಗಲ್ನ ಒಂಜಿ ನನ್ನ ಕೈತಲೆ ದಿನಸಿ ಅಂಗಡಿ ಒಟ್ಟಿಗೆ 2 ಅಂಗಡಿಲ ಆಣೆ ಓಪನಿಂಗ್ ಆಂಡ್ ಸೊ ಅಂಚಾದ ಇನಿ ಮುಲ್ಪ ತೂಲಿ ಏನು ಆ ಒಂಜಿ ಏನ ಸವಿ ನೆನಪುದಾದ ಉಂಡು ಐಕ್ ಬಿಡಾದು ಏನು ಆನೆಂಜಿ ಫುಲ್ ವೀಡಿಯೋ ಮಲ್ತಿತ್ತೆ ಆ ವೀಡಿಯೋನ ನಂಚೆನ ಮೊಬೈಲ್ ದಿವೊಂದಿತ್ತೆ ಯಾನು ಐನಿತ್ತೆ ಇನಿ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಯಾನ್ ಗ್ರೇತೊಂದಿತ್ತೆ 1 ವರ್ಷ ಕಂಪ್ಲೀಟ್ ಆನಾಗ ಈ ವಿಡಿಯೋ ನಿಗ್ಲೊಟ್ಟಿಗೆ ಶೇರ್ ಮಲ್ಪೊಡು ಪಂಡದು ಅಂಚಾದು ಈ ವಿಡಿಯೋನು ನಿಗ್ಲೊಟ್ಟಿಗೆ ನೀ ಶೇರ್ ಮಲ್ತೊಂದುಲ್ಲೆ ಈ ಒಂಜಿ ಟೈಲರ್ ಶಾಪನ್ನು ಓಪನ್ ಮಲ್ತಿ ಬೊಕ್ಕ ಇನ್ನ ಲೈಫ್ ಮಸ್ತ್ ಚೇಂಜಸ್ ಆತಂಡು ಮಸ್ತ್ ಖುಷಿಟ್ಟೆ ಉಲ್ಲ ಯಾನ್ ಒಂಜಿ ಎನ್ನವೇ ಒಂಜಿ ಸಂಪಾದನೆ ಮನ್ಪುನ ಅಂಚಿನ ಒಂಜಿ ಏನು ಆಸೆ ದಾದೈತೆ ನಾವು ಪೂರ ಈಡೇರಿಸ ಉಂಡೆ ಅಂಚನೆ 4 ಜನದ ಪರಿಚಯ ಲಾಂಡ್ ಒಂದೆರಡು ಎಂಚ ಪಾತೆರಡು ಅವು ಪೂರ ಏನು ಕಲ್ತೆ ಬೊಕ್ಕ ಎಂಚ ಬಂಡ ಜನಕ್ಕುಳ್ಳ ಎಂಚ ವ್ಯವಹರಿಸೋಡು ಅವೆಲ್ಲ ಕಲ್ತೆ ಯಾನ್ ದುಂಬುನಿಗ್ಲೆ ಗೊತ್ತುಪ್ಪು ಯಾನ್ ಇಲ್ಲಡೆ ಸ್ಟಿಚ್ ಮಲ್ತೊಂದಿಪ್ಪುನಾಗ 4 ಗೋಡೆದ ನಡುಟು ಜೋಕುಲು ಯಾನ್ ಈತೆ ಇತ್ತನ ಇಂಕ್ಲ ಪ್ರಪಂಚ ಪಂಡ ಬೊಕ್ಕ ತೋಟದ ನಡುಟೆ ತೋಟ ಹೋಪುನ ಇಲ್ಲದ ಕೆಲಸ ಸ್ಟಿಚಿಂಗ್ ಮಲ್ಪುನ ಈತೆಡೆ ಇತ್ತೆ ಯಾನ್ ಪಿದೇದ ಒಂಜಿ ಜನಕ್ಕುಲ್ನ ಪರಿಚಯ ಆವಾಡು ಅಂದು ಪೂರ ಓವಲ ಇಜ್ಜನ ಎಂಕ್ ಇಡೇ ಬತ್ತಿ ಬೊಕ್ಕ ಪ್ರತಿಯೊರೇನ ಪರಿಚಯ ಆಂಡ್ ಅಂಚನೆ ದುಂಬು ಯಾನ್ ಟೈಲರ್ ಯಾನ್ ಸ್ಟಿಚ್ ಮಲ್ಪೆ ಪಂಡದು ಹೆಚ್ಚಿನಾಗ್ಲೆ ಗೊತ್ತಿಜ್ಜಾಂಡ್ ಈ ಶಾಪ್ ಆಯ್ ಬೊಕ್ಕ ಮಾತೇರ್ಲ ಅರ ಟೈಲರ್ ಎಡ್ಡೆ ಸ್ಟಿಚ್ ಮಲ್ಪೇರು ಬೊಕ್ಕ ಎನ್ನಡೆ ಕಸ್ಟಮರ್ ಬರ್ಪರೈತೆ ನೈಟಿ ಸ್ಟಿಚ್ ಮಲ್ದು ಪತೋಪಾಯರ ಅಂಚಿನಾಗ್ಲಿ ಪೂರ ನೈಟಿ ಪೂರ ಇಷ್ಟ ಆದಾಗಲ ಫ್ಯಾಮಿಲಿದಾಗನೊಟ್ಟಿಗೆ ಆಗ್ಲ ಫ್ರೆಂಡ್ಸ್ನೊಟ್ಟಿಗೆ ಪೂರ ಪಂಡದು ಆರೆಂಜ್ ನೈಟಿ ಸ್ಟಿಚ್ ಮಲ್ಪೇರು ಮಸ್ತ್ ಲಾಯ್ಕ್ ಅದು ಪರ್ಫೆಕ್ಟ್ ಅದು ಫಿಟ್ಟಿಂಗ್ ಪೂರ ಮಲ್ತು ಕೊರ್ಪೇರು ಪಂಡದು ಮಸ್ತ್ ಜನ ಕಸ್ಟಮರ್ ಪೂರ ಬರ್ಪಲೆ ಕಾಂಡ್ ಮಸ್ತ್ ಜನದ ಪರಿಚಯ ಆಂಡ್ ಇಂದು ಪೂರ ಒಂಜಿ ಹೊಸ ಅನುಭವ ಎಂಕ್ ಸೊ ಈ ಒಂಜಿ ವರ್ಷಡೆ ಮುಲ್ಪ ಈ ಟೈಲರ್ ಶಾಪ್ ಕಲೆಯನಂಚಿನ ಒಂಜಿ ಖುಷಿತ ಗಳಿಗೆ ಉಂಡತ ಈ ಅನುಭವ ಪ್ರತಿ ಒಂಜಿಲ ಉಂಡತ ಐನು ಮರಪೇರ ಸಾಧ್ಯನೇ ಇಜ್ಜಿ ಅಂಚನೆ ತೂಲೆ ಮುರಣಿಂಕ್ ಟೈಲರ್ ಶಾಪ್ ಓಪನ್ ಮಲ್ತಲೆ ಕಾವುಂದುಂಡು ಇನಿಕ್ 1 ವರ್ಷ ಕಂಪ್ಲೀಟ್ ಆಂಡ್ ಅಂಚಾದ್ ಈ ಒಂಜಿ ಸವಿ ನೆನಪುಗು ಪಡದು ಆನೇದ ದಿನ ತಾನೇ ಮಂತ್ ನಂಚಿನ ವೀಡಿಯೋ ಇತ್ತನತ್ತೆ ಅವೇನು ಇನಿಯೇನೆ ಎಡಿಟ್ ಮಲ್ತದು ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ದೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಅಂಚನೆ ಈ ಒಂಜಿ ಟೈಲರ್ ಶಾಪ್ ಓಪನ್ ಮಲ್ಪುನಾಗ ಯಾನ್ 1 ವರ್ಷ ಆನ್ಲ ಮೂಲ ಉಂತುವೆನ ಪನ್ಪುನ ಒಂಜಿ ಪೋಡಿಗೆ ಇತ್ತು ನೆಂಕ್ ಕಂಟಿನ್ಯೂ ಮಲ್ಪೆರ ಸಾಧ್ಯನೇ ಇಜ್ಜದ ನಾನೊಂದು ಪೋಡಿಗೆ ಅವ ಇತ್ತು ನೆಂಕ್ ದಯಪಂಡ ನಿಕ್ಲೆ ಗೊತ್ತು ನೆಂಕ್ಲ ಕೃಷಿ ಇಲ್ಲಲ್ಲಿ ಕೃಷಿ ಇಪ್ಪುನಾಗ ಐತ ಕೆಲಸ ಬೊಕ್ಕ ಗೊತ್ತಿಪ್ಪು ನಿಕ್ಲ ಐನ ಕೆಲಸ ಏತಿ ಇಪ್ಪುನು ಪಂಡದು ಅಂಚಾದ ಇಪ್ಪುನಾಗ ಯಾನ್ ಒಂಜಿ 5 ತಿಂಗಳು ದಿನ ಅಂಗಡಿ ಬಂದು ಮಲ್ಪೆನ ಬೊಕ್ಕ ಯಾನ್ ಇಲ್ಲಡೆ ಕುಲ್ಲೆ ಕಾವ ಪಡದು ಮಸ್ತ್ ಪೋಡಿಗೆ ಒಂದಿತ್ತು ನೆಂಕ್ ಆಂಡ ಐನೊಟ್ಟಿಗೆ ನೆನ್ನೊಟ್ಟಿಗೆ ಐನು ಎಂಚಾಲ ಮೈಂಟೈನ್ ಮಂತೊಂದು 1 ವರ್ಷ ಕಂಪ್ಲೀಟ್ ಮಂತೆ ಅಂಚದು ಮಸ್ತ್ ಖುಷಿಯ ಒಂದುಂಡು ಎಂಕ್ ಅವು ಏತು ಪಂಡಲ ನಮ್ಗೆ ಇಲ್ಲಡ ಕೃಷಿ ನಿಪ್ಪುನಾಗ ಕೃಷಿ ಪ್ರಧಾನವಾದ ಇಪ್ಪುನಾಗ ನಮ್ಮ ಐನು ಬುಡ್ದು ಪಿದೇ ಬರ್ತದೆ ನಮ್ಗೆ ಇಚ್ಚೆ ಶಾಪುರ ಮಲ್ತದು ಕಂಟಿನ್ಯೂ ಮಲ್ಪರ ಮಸ್ತ್ ಕಷ್ಟ ಉಂಡು ಆಂಡಲ ಹಿಂಗೆ ಕೊಂಚ ಹಠ ಇತ್ತು 1 ವರ್ಷ ಆಂಡಲ ಕಂಪ್ಲೀಟ್ ಮಲ್ಪೋಡು 1 ವರ್ಷ ಆಂಡಲ ಏನು ಟೈಲರ್ ಅದು ಮುಲ್ಪ ಸ್ಟಿಚ್ ಮಲ್ಪೋಡು ಎನ್ನವೇಂಜಿ ಕೆಲವು ಸಣ್ಣ ಪುಟ್ಟ ಖರ್ಚಿನ ಯಾನ್ ಮಲ್ತು ನೋಡು ಪಂಡದು ಅಂಚನೆ ಇನಿಕ್ 1 ವರ್ಷ ಕಂಪ್ಲೀಟ್ ಆಂಡ್ ನನ್ನ ತೂಕ ದೇವರಿ ಏತ್ ಸಮಯ ಮುಂದುವರಿಸೊಂದು ಪೋಪು ನಂಚಿನ ಒಂಜಿ ಇದನ್ನು ಕೊರ್ಪೇರು ಆ ಸಮಯ ಮುಂದುವರಿಸೊಂದು ಪೋಕ ಅಂಚನೆ ಈ ಒಂಜಿ ಖುಷಿತ ದಿನತ ಒಂಜಿ ಸವಿ ನೆನಪುನ ನಿಕ್ಲೊಟ್ಟಿಗೆ ಏನು ಶೇರ್ ಮಲ್ತೊಂದೆ ಅಂಚನೆ ಈ ವಿಡಿಯೋ ನಿಡೆಗೆ ಮುಗಿತೊಂದುಲ್ಲೆ ಎಲ್ಲೇ ತೆಗುಗ ನಮ್ಮ ಆಡೆ ಮುಟ್ಟ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬೈ ಬಾಯ್.